ನಾಗದರ್ಶನ ಅಂಚನೆ ದುರ್ಗಾ ಪೂಜೆ ಐದು ಬೊಕ್ಕ ನಾಗತಂಬಿಲ ಐದು ಬೊಕ್ಕ ಆಶ್ಲೇಷ ಬಲಿ ಪೂಜೆ ಇದು ಪೂರ ನಡತಂಗೆ ನಮ್ಮ ಒಂಜಿ ನಿರ್ಧಾರ ಮಂತ್ರಿದಿತ್ತ ಈ ಜಾಗೀಡು ಭಜನೆ ಒಂಜಿ ಕಾರ್ಯಕ್ರಮ ಅನ್ಕೊಂಡು ಕೋಡೆ ನಾಗದರ್ಶನದ ಪೊರ್ತುಗು ಮಂಗಳವಾರದಾನಿ ನಿಕುಲು ಇಂದು ಮಂಗಳವಾರದಾನಿ ನಿಕುಲು ಭಜನಾ ಕಾರ್ಯಕ್ರಮವನ್ನು ಬಯದ ಪೊರ್ತುಗು ಪ್ರಾರಂಭ ಮನ್ಪೆ ಪಂಡದು ಅದನ್ನು ಬಾಯ್ಡ ಒಂಜಿ ನುಡಿ ಕೊಡ್ತೇರು ಐತ ಪ್ರಕಾರ ಇನ್ನಿತ ಈ ಮಂಗಳವಾರದಾನಿ ಈ ಒಂಜಿ ಸನ್ನಿಧಿಡು ಆಪೆ ದುರ್ಗಿನ ಎದುರುದಿ ಒಂದು ಭಜನೆಯನ್ನು ಪ್ರಾರಂಭ ಮನ್ಪುನ ಒಂಜಿ ನಿರ್ಧಾರ ಮಂತದ ಅಂಚನೆ ಈ ಭಜನಾ ಕಾರ್ಯಕ್ರಮವನ್ನು ದೀಪ ಬೆಳಗದು ಪ್ರಾರಂಭ ಮನ್ಪುನ ಅವು ನಮ್ಮ ಸಂಸ್ಕೃತಿ ಆ ಪ್ರಕಾರ ಈ ಜಾಗೇಡು ಇತ್ತೆ ದಂಪತಿಲು ದೀಪ ಬೆಳಗದು ಭಜನೆ ತಂಡದ ನಮ್ಮ ಭಜನದ ತಂಡದಗಳಿಗೆ ತಾಳನ್ನು ಕೊರಡು ಪಂಡದೆ ಅನ್ನು ಈ ಸಮಿತಿದ ಪರವಾದ ಅಂಚನೆ ಗೌರವಾಧ್ಯಕ್ಷರ ಪರವಾದ ಮಾತೇನಲ್ಲ ಪರವಾದ ನಿಖಲ್ದ ವಿನಂತಿ ಮನ್ಪೆ ಭಜನೆಗೆ ತಾಳನ್ನು ಕೊಡ್ತೀನಿ ಒಂಜಿ ನಮ್ಮ ಮಲ್ಲಿಕಕ್ಕ ಐದು ಬೊಕ್ಕ ನೀರು ಅಂದು ಸದಸ್ಯರು ಸೀತಾ ಮೇಡಮ್ ಬೊಕ್ಕ ಅರುಣಾಕ್ಷಿ ಲತಕ್ಕ ಬೇಕಲು 4 ಜನ ಸೇರಿದು ತಾಳನ್ನು ಈ ಒಂಜಿ ಸನ್ನಿಧಿಗೆ ಸೇವೆ ಮಾಡ್ತಿದ್ದೇವೆ. ಮಂಗಳವಾರದ ಭಜನೆ 7 ಗಂಟೆಗೆ ಶುರುವಾದ 8 ಗಂಟೆಗೆ ಕಂಕಯ ಮಂತ್ರಿ 8 ಗಂಟೆಗೆ ಮಂಗಳ ಪಂಡದು 5 ಬೊಕ್ಕ ಆರತಿ ಆದ ಪ್ರಸಂಗ ವಿತರಣೆ ಮಂತ್ರಿ ಒಂಜಿ ನಿರ್ಧಾರ ಮಂತ್ರ పొగలుడు నడపడు మాదిరిల విఘ్న ಒಂಜಿ ಬರಲಕ ಇದೇ ರೀತಿ ನಡಪಡಿಕೊಂಡು ಪ್ರಾರ್ಥನೆ शंकर सुता शरणो विनायक मंगलवरा शरणो
वरदाने विमालाने गुणवर्धने विकटने विमालाने गुणवर्धने गणनाथा निनगे वंदने गणनाथा ನಿನಗೆ ವಂದನೆ ನಿನ್ನನ್ನೇ ಎಂದೆಂದು ಸ್ತುತಿ ಮಾಡುವೆ ಆಡಿಕೊಂಡಾಡುವೆ ಪೂಜೆದ ಮಾಡುವೆ ನಿನ್ನನ್ನೇ ಎಂದೆಂದು ಸ್ತುತಿ ಮಾಡುವೆ ಆಡಿಕೊಂಡಾಡುವೆ ಪೂಜೆದ ಮಾಡುವೆ ಗಣಪತಿ ಶರಭು ಗಣಪತಿ ಕುಲಾಸಿ ಗಣಪತಿ ಅದೇಡಿ ಗಣಪತಿ ಗುಂಜಿ ಗಣಪತಿ ಗೋಕರ್ಣ ಗಣಪತಿ ಶರಣು ಅದೇಡಿ ಗಣಪತಿ ಗುಂಜಿ ಗಣಪತಿ ಗೋಕರ್ಣ ಗಣಪತಿ ಶರಣು ವಂದೇ ಓಂಕಾರ ಕಾಮನ ಕರುಣನೆ ಶಂಕರ ಸುತ ಶರಣು ವಿನಾಯಕ ಮಂಗಳವರ ಶರಣು ವಂದೇ ಓಂಕಾರ ಕಾಮನ ಕರುಣನೆ ಶಂಕರ ಸುತ ಶರಣು ವಿನಾಯಕ ಮಂಗಳವರ ಶರಣು जगन्नाथ शक्ति दोगे शक्ति दोगे जगदम्बा देवी भवानी जगन्नाथ शक्ति दोगे जगन्नाथ शक्ति दोगे जगन्नाथ शक्ति दोगे कुमार गणनाथा कल्याणी श्यामलांबा कुमार गणनाथा कल्याणी श्यामलांबा जननी दोगे वरदा माता जननी दोगे वरदा माता उमा महेश्वरी कलावती अम्बा उमा महेश्वरी कलावती जगदम्बा देवी भवानी जगन्नाथ शक्ति दोगे जगन्नाथ शक्ति रूपिणी संसार तापहरी ओंकार रूपिणी संसार तापहरी दुबरा माता जय देवी दुबरा माता देवी भवानी जगन्नाथ शक्ति दोगे जगन्नाथ शक्ति दोगे जगन्नाथ शक्ति दोगे जगदम्बा देवी भवानी जगन्नाथ शक्ति दोगे जगन्नाथ शक्ति
ಸೋಮೇಶ್ವರ ಗ್ರಾಮದ ಪಿಲಾರ್ ಪಲ್ಲ ಪಂಪಿನ ಜಾಗೇಡು ಸುಮಾರು ಎಂಕಲಿಗೆ ತೆರೆದಿನ ಮಟ್ಟಡು ಎಂಕುಲು ಹಿರಿಯಕ್ಕಲ್ನ ಮುಲ್ಪದನೆ ಕೈತಲ್ದ ಹಿರಿಯಕ್ಕಲ್ದ ಕೇಂದ್ರ ತೆರೆಯುವ ಪ್ರಕಾರ ಈ ಒಂಜಿ ಪಲ್ಲದ ಬರೆಟ್ ಸೈಡ್ ಒಂಜಿ ಕುಟುಂಬದಕ್ಕಲಿಗೆ ಸೀಮಿತವಾಯಿನಂಚಿನ ನಾಗಮನ ಇತ್ತಂಡು ಉಂಡು ಆ ನಾಗಬನದ ವಿಷಯನು ತೆರೆಯುನ್ನಾಗ ಅವು ಸಾಧಾರಣ 300 ವರ್ಷ ತುಂಬುದ ಪುರಾತನ ಬನ ಪಂಡದ ತೆರೆದ ಬೈದಂಡು ಈ ಬನನು ಮುಲ್ಪ ಕೆಲಸ ಮನ್ಪುನಂಚಿನ ಸಂದರ್ಭಡು ಆ ಜಾಗದ ಇಲ್ಲದ ಕುಲು ಆ ಜಾಗ ಹಿಡಿದು ಮಣ್ಣು ಕೊನೋದು ಅಕ್ಕನ ಬಿತ್ತಲು ಪಂಡಂಚಿನ ಸಂದರ್ಭಡು ಬಿತ್ತಲಿಗೆ ಪಂಡ ಅಕ್ಕಲ್ನ ಎದುರುಗುವಂತೆ ಮಣ್ಣನ್ನು ಜಿಂಜಾರ ಬಡದು ಮುಲ್ಪಾಡುವಂತೆ ಮಣ್ಣು ಕೊನೆಯನ್ನು ಐತ ಬೆರಿಕೆ ಅಕ್ಕನ ಸುತ್ತಲ ನಾಗದೇವಿಯರ ತಿರುಗೊಂದಿತ್ತಿನಟ ಆತನ ಪ್ರಶ್ನೆ ಅಡಿಕೆ ಏನಾಗ ಈ ಜಾಗೇಡು ನಾಗಕನ್ನಿಕೆ ಅಂಚನೆ ರಕ್ತೇಶ್ವರಿ ಅಂಚನೆ ಸನ್ಯಾಸಿ ಭೈರವ ಬಕ ಗುಡಿಗ ಈ ಸಾನ್ನಿಧ್ಯಲು ಭಾರಿ ಒಂಜಿ ಪ್ರಬಲವಾದ ಉಂಡು ನಿಕುಲು ನೇನು ಊರ್ದಕ್ಲೇನು ಮಾತ ಒಟ್ಟಿಗೆ ಸೇರ್ಪದು ನೇನು ಬೆಳಗೋಡು ಬಂದಿನೇನು ಆ ಒಂಜಿ ಜಾಗಕ್ಕೆ ಸಂಬಂಧಪಟ್ಟಿನ ಕುಟುಂಬದ ಇಲ್ಲದಕ್ಕಲಿಗೆ ತೆರೆಪಯರು ಅಂಚನೆ ಊರ್ದಕ್ಲೇನು ಅಂಚನೆ ಬರ ಊರ್ದಕ್ಲೇನು ಮಾತ ಸೇರ್ಪದು ಇನಿಕ್ 4ನೇ ವರ್ಷದ ಕಾರ್ಯಕ್ರಮ ಮುರಣಿ ಬಯ್ಯಗ
ದುರ್ಗಾ ನಮಸ್ಕಾರ ಪೂಜೆ ಅಂಚನೆ ಆಶ್ಲೇಷ ಬಲಿ ಪೂಜೆ ನಾಗತಂಬಿಲ ಐದು ಬಕ್ಕ ನಾಗದರ್ಶನ ಇದು ಪೂರ ನಡತಂಡು ಐದು ಬಕ್ಕ ಆ ನಾಗದರ್ಶನುಡು ನಿಖಲು ವಾರದ ಭಜನೆನು ದೇವಿನ ಆ ದುರ್ಗೆ ಮಾತನ ಶಕ್ತಿ ಮೂಲು ವಿಶೇಷವಾದ ಉಂಡು ಐಕ್ ಪ್ರತಿ ಮಂಗಳವಾರ ನಿಖಲು ವಾರದ ಪೂಜೆ ಪಂಡದು ಮಂಗಳವಾರದಾನಿ ಬಯ್ಯಗು ಭಜನದ ಮುಖಾಂತರ ಮಾತಿನೆಲ್ಲ ಒಟ್ಟಿಗೆ ಸೇರ್ಪದು ಭಜನೆ ಪ್ರಾರಂಭ ಅನ್ಪಲೆ ಈ ಜಾಗ ಎಲ್ಲ ಬೆಳಗೊಂಡು ಊರೆಲ್ಲ ಬೆಳಗೊಂಡು ಪಂಪಿನ ಒಂಜಿ ಸಂದೇಶನು ಹಿರಿಯಕ್ಕಲು ಕೊಡ್ತೇರು ಅಂಚನೆ ಅವೇ ಪ್ರಕಾರ ಮಂತೊಂದುಲ್ಲ ಅಂಚನೆ ಮುರಳಿ ನಡತಿನ ನಾಗದರ್ಶನಗೂ ಹೆಚ್ಚಿನ ಭಕ್ತಿಯರು ಬೈದೇರು ನನ್ನ ದುಮ್ಮಗಲ ಈ ಕ್ಷೇತ್ರ ಬೆಳಗದು ಬರ್ಪಿನ ಸರ್ವ ಭಕ್ತರಿಗಳ ಆರೋಗ್ಯ ಸುಖ ಸಂಪತ್ತು ನೆಮ್ಮದಿ ಕೊಡದು ಕಾಪಾಡಿಕೊಂಡದು ಮಹಾಲಕ್ಷ್ಮಿ ಪೆಪ್ಪೇನು ಅಂಚನೆ ಕ್ಷೇತ್ರದ ನಾಗಕನ್ನಿಕೆ ಐದು ಬಕ್ಕ ರಕ್ತೇಶ್ವರಿ ಅಂಚನೆ ಪರಿವಾರ ದೈವಳ್ಳ ಮಾತಾ ಪ್ರಾರ್ಥನೆ ಮಾತಿರೆಲ್ಲ ಎಡ್ಡೆ ಮನ್ಪೋಡು ಮಾತೆಲ್ಲ ಒಗ್ಗಟ್ಟು ಪೋಡು ಪಂಪಿನ ಒಂಜಿ ಸಂದೇಶನು ಈ ಒಂಜಿ ಜಾಗೆಡು ತೋಜಿಪೋದು ಕೊರೊಂದುಲ್ಲೇರು ಸುರುಕಾದು ಸ್ವಾಮಿ ಸೋಮನಾಥ್ ದೇವರನ್ನು ಪ್ರಾರ್ಥನೆ ಮಂತೊಂದು ಅಂಚನೆ ಪರಿವಾರ ದೈವ ದೇವರೇನು ಅಂಚನೆ ನಾಗಕನ್ನಿಕಾ ಮಾತೆ ಅಂಚನೆ ರಕ್ತೇಶ್ವರಿ ಮಾತೆ ಅಂಚನೆ ಸನ್ಯಾಸಿ ಭೈರವಜ್ಜ ಅಂಚೆ ಗುಲಿಗಜ್ಜನ ಪ್ರಾರ್ಥನೆ ಮಂತೊಂದು ವಿಶೇಷವಾದ ಸುಮಾರು 500 ವರ್ಷದ್ದು ದುಂಬು ಮೂಲು ಒಂಜಿ ಹುತ್ತ ಇತ್ತಂದ್ರೆ ಆ ಪ್ರಕಾರವಾದ ಐಕೆ ನಾಗರ ಪಂಚಮಿ ದಿನ ಅಂಜಿ ನಮ್ಮ ಬಟ್ಟೆಲ್ಲ ತಂದು ಬರ್ತದೆ ಪೂಜೆ ಪುರಸ್ಕಾರ ಮನ್ಪನ ಕಾರ್ಯಕ್ರಮ ತುಂಬ ಅಂತೊಂದಿತ್ತ ಅಂಚನೆ ಅವೇ ಪ್ರಕಾರವಾದ ಪೂಜೆ ಮಂತೊಂದು ಪನ ಟೈಮ್ ಉಡು ನೇಕೊಂತೆ ಸಮತಟ್ಟು ಮನ್ಪುಡು ಪನ್ಪುಣೊಂಜಿ ಒಂಜಿ ಬರ್ತೇನೆ ಜನಗಳಿಗೆ ಒಂಥರ ಒಂದು ಜನಪಗಲ ಇಳಿಜಾರು ಪ್ರದೇಶವಾದಿತ್ತಂಡು ಅಂಚದುಪ್ಪನಾಗ ಅಂಚ ಸಮತಟ್ಟು ಮಂತದು ನನ್ನ ಒಂಜಿ ಇಂಕ್ಲಂಜಿ ಬೇಲೆದಾರಿ ಇತ್ತೇರು ಆರು ಪಂಡೇರು ಅಲ್ಪ ಒಂಜಿ ತೀರ್ಥ ಒಂಚೂರು ಮಣ್ಣನ್ನು ಒಂಜಿ ಗುಲಾಬಿ ದೈಕ್ ಪಾರುಡು ಪನ್ಪುಣೊಂಜಿ ಪಾತಾರ ಅಂಚ ಮಣ್ಣನ್ನು ಕೊನೋದು ಪಾಡಿಯರು ಐನ ಪಾಡ್ದು ಒಂಜಿ 5 ಮಿನಿಟ್ದ ಉಲಾಯಿಲ ಇಜ್ಜಿ ಅಂಚ ಅದುಪ್ಪನಾಗ ಇಡೀ ಬಿತ್ತಲು ನೆಲಿಕೆ ಅಂಚನೆ ಈ ಮೂಲು ಈ ಜನಕುಲು ಕಂಡರಿಯದ ಪನ್ನೊಂದ ವಿಶೇಷವಾಯಿನ ನಾಗಸರ್ಪುಲು ವಿಭಿನ್ನ ರೀತಿದ ವಿಭಿನ್ನ ಕಲರ್ದ ಪಂಚಾಯತ್ ಪುನಕ ಪ್ರತಿ ವರಿಯಾಗಲ ಅಂದ ಬಗ್ಗೆ ಆಶ್ಚರ್ಯ ಅನ್ರಿ ದಾರೆ ಪನ್ನೊಂದ ತಪ್ಪುಲು ಈ ನಮ್ಮನಿದ್ದಾನೆ ಬರ್ಪ ಅಂಚ ಬಟ್ಟಡ ವಿಷಯವಾದಕ್ಕೆ ಅಂದಾಗ ಮೂಲು ನಾಗ ಸಾನ್ನಿಧ್ಯ ಪ್ರಬಲವಾದ ಪುನಗ ಅಲ್ಪ ನಾಗನ ಸಾನ್ನಿಧ್ಯ ಉಪ್ಪನ ಅಲ್ಪ ಮಣ್ಣು ಕೊನೆಯರೆ ಬಲ್ಲಿ ಅಲ್ಪ ದನ ನಾಗದೇವಿಯರ ನಿಧಿ ಉಪ್ಪುಡು ಪನ್ಕೊಂಡೊಂಜಿ ಸೂಚನೆಗಳೈತಿಕ್ಕೆ ನಂಚನೆ ಆ ಮಣ್ಣನ್ನು ಕೊಡಕೊನತ್ತದೆ ಎಂಕಲು ಮೂಲು ಪಾಡ್ಯ ಐದು ಬಕ್ಕ ಅಲಂಚಿನ ವಾವಂಜಿ ತರತ ಒಂದು ಸರ್ಪುಲಾಡು ಸಂಚಾರ ಇಜ್ಜಂದೆ ಆಂಡ್ರಿ ಅಂಚದು ಪುನಃ ನಾನು ನೇತ ಕಟ್ಟದ ಬೇಲೆ ನಂಚೇನೆ ಎಂಕಲ ಮಂಜೇಶ್ವರದ ಶನೀಶ್ವರ ಭಟ್ಟನಡಿ ಎಂಕಲ ಸಮಿತಿದ ಕುಲು ಐಕೊಂಜಿ ಸಮಿತಿ ಮಂತ ಇಂಚಿಂಚಿನ ಒಂಜಿ ಜನಕಲಿನ ಪೂರ ಒಟ್ಟಿಗೆ ಸೇರ್ಪ ಒಂದು ಸಮಿತಿ ಮಂತ ಆ ಪ್ರಕಾರವಾದ ಸಮಿತಿದ ನಿರ್ಧಾರ ಪ್ರಕಾರವಾದ ಶನೀಶ್ವರ ಮಂದಿರದ ಎಂಕಲ ಕೃಷ್ಣ ಭಟ್ಟರ ಮುಖಾಂತರವಾದ ಮೂಲು ಅಷ್ಟಮಂಗಲ ಪ್ರಶ್ನೆ ನಿಧಿಯ ಅಂಚದಪ್ಪನ ಐಟು ತೋಜಿದ ಬತ್ತನ ಬಗೆಟ್ಟು ಮೂಲು ನಾಗಕನ್ನಿಕೆ ಪ್ರಬಲವಾದುಂಡು ಅಂಚನೆ ರಕ್ತೇಶ್ವರಿ ದೇವಿನ ಶಕ್ತಿಲ ಪ್ರಬಲವಾದುಂಡು ತೋಜಿ ಬತ್ತನ ಅಂಚನೆ ಸನ್ಯಾಸಿ ಭೈರವೈರ್ ಅಂಚನೆ ಗುಲಿಗಜ್ಜನ ಸಾನ್ನಿಧ್ಯಲ ಪ್ರಮುಖವಾದ ಉಪ್ಪು ಬಂಡದು ತೋಜಿ ಬತ್ತೇನೆ ಅವೇ ಪ್ರಕಾರವಾದ ಎಂಕಲು ಬಡ ಕುಟುಂಬದ ಕುಲು ಅಂಚನೆ ಎಂಕಲೇರ್ದು ಆಯ್ಜಿ ಮಂಕೆ ಪತ್ತಪ್ಪೆ ಜೋಕಲಿನ ಪುರೆಯೆಲ್ಲ ಒಟ್ಟು ಸೇರ್ಪಾದು ಈ ಕೆಲಸ ಕಾರ್ಯಗಳಿಗೆ ಕೈಪಾಡ್ಯ ಆ ಪ್ರಕಾರವಾದ ಈ ವರ್ಷ ಮುಟ್ಟ ಭಾರಿ ಒಂಜಿ ಪೊರ್ಲುಡಿ ನಿರ್ವಿಘ್ನ ರೀತಿಡು ವರ್ಷ ವಿಜೃಂಭಣ ರೀತಿಡು ಎಂಕಲ ನಾಗ ಕನ್ನಿಕಾ ಸಾನ್ನಿಧ್ಯದ ಪ್ರತಿ ವರ್ಷ ವರ್ಷದ ಜಾತ್ರಾ ಮಹೋತ್ಸವ ಭಾರಿ ಪೊಳ್ಳು ನೋಡ್ತುಂಡು ನೇಕು ವಿಶೇಷವಾದ ಹತ್ತು ಹಲವು ದೇವರ ರೂಪ ಬಂಡ ಇಂಚ ಬಂಡ ಪಾಪದ ಮಟ್ಟದಕ್ಕಲಿ ದೇವರೇ ಸಾಕ್ಷಿ ಪನ್ಪುಣೇಕೆ ವಿಶೇಷವಾದ ದೊಡ್ಡ ಜನರನ್ನು ದೇವರ ರೂಪಡೆ ಕೊಡ್ತೇವೆ ಅಂಚೆ ಅಕಲ್ನ ವಿಶೇಷವಾದ ಕೊಡುಗೆ ಮೂಲುಂಡು ಅಂಚನೆ ಎಂಕಲ್ನ ಪರಿಸರದ ಮಾತೇರ್ನೆಲ್ಲ ಕೊಡುಗೆ ಎಂದೇಟುಂಡು ಪೂರೇರ್ನೆಲ್ಲ ಉಂಡು ಅಂಚದ ಊರ್ದ ಪರ ಊರ್ದ ಪ್ರತಿ ಊರಿನೆಲ್ಲ ಬೆರಿಸ ಎಂದೇಟುಂಡು ಅಂಚನೆ ವಸ್ತು ರೂಪಡು ಅಂಚನೆ ದಾನದ ರೂಪಡೆಲ್ಲ ಉಂಡು ಅಂಚನೆ ಇನಿ ಕೋಡೆ ತೋಜಿದ ಕೇಂದ್ರ ಬತ್ತನ ಪ್ರಕಾರವಾದ ನಾಗದರ್ಶನದ ನಮ್ಮ
ಪಾದುರಿ ಪಂಡ್ಲ ಪ್ರಕಾರನೇ ಮೂಲು ದೇವಿನ ಶಕ್ತಿ ಪ್ರಬಲವಾದ ಒಂದು ತಿಳಿದು ಬರ್ತೇನೆ. ಆ ಪ್ರಕಾರವಾದ ಮೂಲು ಭಜನಾ ಕಾರ್ಯಕ್ರಮವನ್ನು ಮನ್ಪೋಡು ಪನ್ಪೊಂದು ನುಡಿ ಮುತ್ತು ಎಂಕ್ಲೆ ತೆಗೆದಿನಿ. ಆ ಪ್ರಕಾರವಾದ ಓದಿನ ಒಂದಕ್ಕೆ ಏನಗ ವಾರದ ಮಂಗಳವಾರ ದಿನ ತಾನೇ ಶುರು ಮನ್ಪೋಡು ಪನ್ಪೊಂಜಿ ಸೂಚನೆ ಎಲ್ಲ ಬರ್ತೇನೆ. ಆ ಪ್ರಕಾರವಾದ ಕೋಡೆ ಸಂಕಲ್ಪ ರೂಪಡು ಎಂಕಲು ನಾಗಕನ್ನಿಕಾ ಮಾತಿನ ಎದುರುಡು ಭಜನಾ ಕಾರ್ಯಕ್ರಮವನ್ನು ಶುರುಡು ಪ್ರಾರಂಭ ಅಂತ. ಅವೇ ಪ್ರಕಾರವಾದ ಇನ್ನು ಮಂಗಳವಾರ ದಾನಿ ದೇವೇರನ ಸಾನ್ನಿಧ್ಯ ಅಂಚನೆ ದೀಪ ಬೆಳಗವನ ಮುಖಾಂತರವಾದ ಇನ್ನು ಭಜನಾ ಕಾರ್ಯಕ್ರಮನ ಅಪ್ಪನ ಸಾನ್ನಿಧ್ಯ ನಡಪಂದುಲ್ಲೇರು ಅಂಚದ ಪುನಗ ಮೇಕಲಂಚೆನೆ ಎಂಕಲ್ನ ಒಟ್ಟಾರದ ಪ್ರತಿ ಊರಿನ ಭಾರಿ ಒಂದು ಸಂಖ್ಯೆ ಬರ್ತದೆ ಈ ಭಜನಾ ಕಾರ್ಯಕ್ರಮ ಪಾಲ್ದಿ ತೊಂದೇರಿ ಅಂಚೆ ನನ್ನ ದುಂಬಾಗಲ ಸೂರ್ಯಚಂದ್ರ ಇತ್ತನಾಥ ಮುಟ್ಟ ಈ ಭಜನಾ ಕಾರ್ಯಕ್ರಮ ಮೂಲು ನಿರಂತರವಾದ ನಡ್ತೊಂದು ಪೋಡು ಪಣ ಒಂಜಿ ಆಸೆ ಎಂಕಲ್ನ ಐಕ್ಬೋಡಾದೆ ಪೂರೇರ್ನ ಒಗ್ಗಟ್ಟು ರೀತಿ ಆ ದೇವೇರು ಪೂರೇರೆಗಲ ಆರೋಗ್ಯ ಭಾಗ್ಯ ಆಯುಷ್ಯ ಕೊಡ್ದು ನನ್ನ ದುಂಬಗಲ ಈ ಕ್ಷೇತ್ರ ನನ್ನ ವಿಜೃಂಭಣ ರೀತಿ ಪ್ರತಿ ವರ್ಷ ನಡಪೋಡು ಪನ್ಪಡೊಂಜಿ ಆಶಾಭಾವ. ಮಂಗಳಾರತಿ ಆಂಡ್ ಭಜನೆ ಮಂಗಳಾರತಿ ಅಂಚನೆ ಬೈದಿನ ಸರ್ವ ಭಕ್ತರೆಲ್ಲ ಒಟ್ಟಿಗೆ ಸೇರಿದು ಭಜನೆಯನ್ನು ಮುಂತಿದ್ದೇವೆ. ಮಕ್ಕಳಿಗೆ ಮಾತೆರಗಲ ಅಪ್ಪ ದುರ್ಗೆ ಮಾತೆ ಅಂಚಿನೆ ಕ್ಷೇತ್ರದ ನಾಗಕನ್ನಿಕೆ ಐದು ಬೊಕ್ಕ ರಕ್ತೇಶ್ವರಿ ಸನ್ಯಾಸಿ ಭೈರವ ಗುಳಿಗ ಅಂಚಿನೆ ಪರಿಸರದ ಮಾತಾ ದೈವ ದೇವರಲ ಅಪ್ಪೆ ಮಹಾಲಕ್ಷ್ಮಿಲ ಮಾತೆರಗಲ ರಕ್ಷಣೆ ಬೆರೆಸಯ ಕೊಡ್ದು ಆರೋಗ್ಯ ಕೊಡ್ದು ಸುಖ ಸಂಪತ್ತು ನೆಮ್ಮದಿ ನಿರ್ಮಾದ ಕೊಡ್ದು ಕಾಪಾಡಿಕೊಂಡದು ಭಕ್ತಿಪೂರ್ವಕವಾದ ಆ ದುರ್ಗಾದೇವಿಯ ಪ್ರಾರ್ಥನೆ.